Hi guys, welcome back to my YouTube channel. Happy Deepavali. ದಾದ ಪಂಡ ಎನ್ನ ವ್ಲಾಗ್ ಬನ್ನ ಲೇಟ್ ಆವು, ದಯಪಂಡ ಅಂಚೂರು ಬ್ಯುಸಿ ಇಪ್ಪೆ. ಅಂಚ ಕೆಲವೊಂದು ಸರ್ತಿ ಲೇಟ್ ಆಪುಂಡು ವ್ಲಾಗ್ ಪಾಡ್ನಾಗ. ಅಂಚ ಈ ವ್ಲಾಗ್ ಏಪ ಬರ್ಪುಂಡು ಗೊತ್ತಿಜ್ಜಿ. ಅಂಚ ಅವು ಬನ್ನ ಹೆಂಗೆ ಗೊತ್ತುಂಡು, ದೀಪಾವಳಿ ಮುಗಿದು ಪೂರ ಇಪ್ಪುಂಡು ಪಂದ್. ಅಂಚ ಇತ್ತೆ ದೀಪಾವಳಿಗ್ ದಾದ ಮಾತ ಮನ್ಪೊಡತ, ಐಕ್ ಐಟಮ್ ಪೂರ ಕನಯೆರೆ ಪೋಯೆರೆ ಉಂಡು. ಅಂಚ ಇತ್ತೆ ಅಪ್ಪ ಪಿದಾಡೋಡು. ಇತ್ತೆ ದಾದ ಮಾತ ಕನೋಡು? ಕಾಲು ಕಾಲು ಬೆಲ್ಲ ರಡ್ಡಿ. ಒಂಜಿ ಉದಾಚೇತನ. ಉದತ್ತಿಂಡು. ಉಂಡ. ಬೊಕೈನ? ಬೊಕ ನೀರು ಯಾವ್ದು? ನಿಕ್ಲೆ ಈರುಳ್ಳಿ ಅವಳು. ಅರ್ಧ ಇದ್ದೆ ಹಾಲು ಹಾಕೊಂಡು ಹಾಲಾಯಿನಿ. ಬೊಕ? ಎದುರು ಅಂತ ಬಂದೇನಾ? ಎದುರಲ್ಲ ಅಂತೆ ಏತು? ಒಂಜಿಲ್ಲ. ಒಕೈನಮ್ಮ ಪುಚ್ಚಲೆಗ್ ಮೀನು ಮೀನು ಏತು? ಎಲ್ಲ ಕೋರಿಯಾ? ಎಲ್ಲ ತೆಲ್ಲಂಚಿ ಕೋರಿ. ಮೀನು ಎಲ್ಲ ಊಟ. ಎಲ್ಲ ಚಟ್ನಿ ಅಡಿಕ ಪಟಾಕಿ ಹೊಡ್ಚಿ. ಪಟಾಕಿ ಸುಮಾರು. ಮಂಗಾಗಿರ್ಬೆ ಕೋಡೆ ಉಂಡತ ಜನನ್ನ ಅವಳು ಮಂಗಿರ್ಲು ಸುಮಾರು ಬೈದಾಗೆ. ಅರೆ ಪಟಾಕಿ ದಕ್ಕ ದಕ್ಕದು ಖಾಲಿ ಅಂಡಿ ಪರ್ಬಗ್ಲಾಂಡು ಮಂಗಗ್ಲಾಂಡು. ಬೊರ್ಚಿ ಹಿಂಗೆ ಪಟಾಕಿ ಇಷ್ಟ ಹೆಚ್ಚು. ಆತು ಮೂಡು. ತಿಂಡಿ ಕಾಯ್ತಿದ್ದೀನಿ. ನಾಲ್ ಇಂದಿಜ್ಜ ನೆಲ ಚಕ್ರ ಅವು ಟುಸ್ ಪಟಾಕಿ ಆದಿಪ್ಪಿತ್ತೆ ಪೋಯ್ ಸರ್ತಿದ್ದು. ಇತ್ತೆ ಚಾಪಾಡ್ದಿ ಐಟಮ್ ಪೂರ ಪದೊಂಬರೆ ಪೋಡು. ಇದು ಕಮ್ಮಿ ಆಂಡ ಅಂತ ಅಂಗಡಿಗೆ ಪೋನವ ನೆನಪಾಪುಂಡು. ಒಂಜಿ ಒಂಜಿ ಈರ್ ಬಣ್ಣ ಮರತ್ತೆ ಹೋಗಿ ಇಂಕ. ಅವೇ ಚೀಟು ಆಗಲಿ. ಚೀಟ್ ಅಕಡ ಕೊರ್ಪುನತ್ ಬರೆತ್ತನ ತುಂಡ ತೆಲಿಪೇರು ಯಾನ್ ಪರ್ಸಿರ್ ದೀಪೆ. ಬೊಕ ಅಕುಲು ಕೇನ್ನ ಒಂಜಿ ಪನ್ಪುನು. ಗೈಸ್, ಪೂರಾ ತಿಕ್ಕಿಡ್ಡ ಪಟಾಕಿ ಬಿಡವನ ಕೇಂಡು. ಜೋಕ್ಲೆ ಪೂರ ರಜಾತ ಅಲ್ಪ ಮುಲ್ಪ ಪೂರ ಪಟಾಕಿ ಬಿಡವನ ಕೇಂಡು. ಯಾನಿತ್ತೆ ಐಟಮ್ಸ್ ಪೂರ ಕನಯರೆ ಪೋಪುನು. ಪಟಾಕಿ ಬಿಡಪೆರೆ ಮಾತ ಇಂಟ್ರೆಸ್ಟ್ ಇಜ್ಜಿ ಎಂಕ್ ಈ ಸರ್ತಿ. ನದಂಡಲ್ ತಿಂಡಿ ಮಂತೆ ದಿಂಕ ಅಂದ್ ಆಪುಂಡು. ಅಂಜಿನ ಮೂಲು ಮೇರೆ ಕಟ್ಟುತ್ತೇರು. ಇತ್ತೆ ಯಾನ್ ಬೇಗ ಪೋದು ಬರ್ಪೆ. One hour later. ಹೋದ್ಲ ಬತ್ತೆ ಮೀನು ಕನತೆ ಬಂಗುಡೆ. ಬೇತೆ ಉಲ ಮೀನು ಇಜ್ಜಾಂಡು ಬೇತೆ ಬೂತ ಇತ್ತು. ಬೂತ ಯಾಂಕ್ ಇಷ್ಟ ಆಪುಜಿ. ಅರ್ದಕ್ಕ ಕಾಂಡಾಯಿ ಮೀನು ಉಂಡ ಕೇಂಡ ಮುಗಿದಿನ ಪಂಡೆರೆ ಪಂಡೇತ. ಚೂರು ಲೇಟ್ ಆಂಡ್ ಪೋನಗ. ಅಂಚ ತಿಕ್ಕಿನೇನು ಕಾಣತ್ತೆ ಬಂಗುಡೆ. ನಾನ ಎಲ್ಲ ಎಲ್ಲ ಇಜ್ಜಂಡ ಎಲ್ಲ ಅಂಚಿ ಕೋರಿ ಕನೆಯರ ಮತ್ತೆ ಇಪ್ಪುಂಡತ. ಅಂಚ ಐಟಮ್ ಪೂರ ಪತೊಂಬ ಇದೆ. ಟೊಮೆಟೊ ಬತ್ತಿ ಕಟ್ಟು, ಒಂದು ಅಕ್ಕಿ ಹಿಟ್ಟು, ಇದೆಲ್ಲ ಅಂಚಿ ಕುಲೆ ಕುಲೆ ಬಲಸೆರೆ ಪೂರ ಬೋಡಪ್ಪನದ. ಕಡಲೆ ಹಿಟ್ಟು, ನೂಲು, ಏಕ ಒಂದು chilli powder, Kashmiri chilli powder ಎಡ್ಡೆ ಉಂಡು. ಅಂಚ ಯಾನ್ ಜಾಸ್ತಿ ನೆನ್ನೆ ಯೂಸ್ ಮನ್ಪುನು. ಕೆಲವೊಂದು ಸರ್ತಿ ಇಲ್ಲಲ್ಲಿ ಪೊಡಿ ಮನ್ಪೆ, ಕೆಲವೊಂದು ಸರ್ತಿ ಬೋಡಿತ್ತಂಡ ನೆನ್ನೆ ಕೊನತ್ ದೀಪುನಿ. ಬೊಕ್ಕ ಎದುರು ಬಳಂತೆ ಇಡ್ಲಿಗ್ ಹಾಗೆ ಈರುಳ್ಳಿ ಈತೆ ಈತೆ ಬಗ್ಗೆ ಒಂದು ಹುರ್ದು ಬೆಲ್ಲ. ಈತ್ ಐಟಮ್ಗೆ 430 ರೂಪಾಯಿ ಹಣ್ಣು. ದೇವಾ, ದಾದ ಮರ 500 ರೂಪಾಯಿ ಈತೆ ಐಟಮ್ ತಿಕ್ಕೊಂಡು. ಯಾನಿತ್ತೆ ಮೀನು ಕಚ್ ಮನ್ಪೆರೆ ಮೂಲು ಮಸಾಲ ದೆತ್ತೊಂದೆ. ನೆನ್ ಗ್ರೈಂಡ್ ಮನ್ಪೊಡು. ಯಾನ್ ಎಂಚ ಕಚ್ ಮನ್ಪೆ ಪಂಡ ಇಂಚ. ಉಂದು ಖಾರಗ್ ಏತ್ ಬೋಡಾತ್ ಮುಂಚೆ ಅರಶಿನ, ಒಂಚೂರು ತಾರಾಯಿ, ಪುಳಿ ಮುಂಚಿ ಮನ್ಪುನಿ. ಆಂಡ ಚೂರು ಪಾಂಡ ಚೂರು ಗ್ರೇವಿ ಜಾಸ್ತಿ ತಿಕ್ಕೊಂಡು. ಬೊಕ ಕೊತ್ತಂಬರಿ, ಚೂರು ಎಡ್ಡೆ ಮೆಣ್ಸಿಕಾಯಿ, ಬೊಕ ಜೀರಿಗೆ. ಬೊಕ ತೂಲೆ ಪೊಡಿ ಪೊಡಿ ದೆತ್ತೊಂದಿನಿ. ಎಂಕ್ ಇಷ್ಟ ಆಪುಜಿ ಮೆತ್ತ ಪಂಡ ಐಕ್ ನಾಲೈದು ದೆತ್ತೊಂದಿನಿ. ಐಕ್ ಚೂರು ಸಾಸಿವೆ, ಬೆಳ್ಳುಳ್ಳಿ, ಚೂರು ಈರುಳ್ಳಿ. ನೆನ್ ಗ್ರೈಂಡ್ ಮನ್ಪುಗ. ಮಸಾಲ ಕೊದ್ದಿಯೊಂದುಂಡು. ನಾನೈತೆ ಫಿಶ್ ಪಾಡ್ಗ. ಗೈಸ್, ಮೀನು ಕಜ್ ಪೂರ ಆಂಡ. ದೀಪ ಪೊತ್ತಾವಡು ನಿನ್ನೆ ಆಂಡ ಜೋರು ಬರ್ಸ ಬರೊಂದುಂಡು. ನನ್ನ ಎಲ್ಲೆ ದೀಪ ಮಾತ ದೀಪ ಎಲ್ಲೆಲ್ಲ 2 ದಿನ ಬರ್ಸೊಂದಿಗೆ ಪನ್ಪೆರಂಚ ಗೊತ್ತಿತ್ತು. ಬರ್ಸ ಬರೊಂದುಂಡು, ಮಿಂಚಿ ದಕ್ಕೊಂದುಂಡು. ನಾನು ವನಸಾದ ಜೆಪ್ಪುನು, ಕಾಂಡೆ ಬೇಗ ಲಕ್ಕೊಡು. ಅದಕ್ಕೆ ಎಲ್ಲ ಎಂಕ್ಲೆ ಕ್ಲಾಸ್ ಆಯ್ದು ಪೂಜೆಲ್ಲ ಉಂಡು. ಅಂಚ ತೂಕ, ನಿಕ್ಲೆ ಎಲ್ಲ ತಿಕ್ಪೆ ನಾನು. ಎಂಕ್ಲೇನಿ ರಪ್ಪ ರಪ್ಪ ಪಿದಾಡ್ದು ಕ್ಲಾಸಿಗೆ ಪೋಂದಿಲ್ಲ. ಆಯ್ದ ಪೂಜೆ ಉಂಡು. ಅಂಚ ಒರ್ಮರೆಗೆ ಬರ್ರೆ ಅಂತೀರಿ ಭಜನೆ ಫ್ರೆಂಡಿಗೆ. ಅಂಚ ಇತ್ತೆ ಪೋಂದಿಲ್ಲ ಎಂಕ್ಲೆ ಪಿದಾಡ್ದು. ಬರ್ತಾರೆ. నేను ಜನ ಕೊಡ್ತಾನ ಸಾರಿ ಆಯ್ತಾ, ಸ್ಟಿಚ್ ಮಾಡಿದ್ದೀನಿ ಅಂಚೂಡಿ. ಎಲ್ಪ ಪರ್ಸೆಂಟ್ ಸಾರಿ ಎತ್ತನು. ಪೂರ ಸರಿ ಪುಟ್ಟಿಲೆಕ್ಕನೆ. ಪುಟ್ಟುನಾಗನೆ ನಮ್ಮ ಪೂರ ಪಾತೆರ ಪೂರ ಕಲ್ಪು ಜಾತ ಒಂಜಿ ಕಲ್ಪುನತ. ಬೊಕ್ಕಾತ ತಿನ್ನರ ಕಲ್ಪನೆ. ಒಂದು ರೆಡಿ ಮಂತುಂಡಿಲ್ಲ ಇದು ಮೊಲ್ ಭಜನೆ. ಭಜನೆ. ಮಿಷಿನ್ ಪೂರ ಪೂಜೆ ಅದು ಕೂದಿತ್ತೇರು. ಈ ಒಂಜೆಟ್ ಕುಲ್ಲು ಅನಸು ಪೂರ ರೆಡಿ ಮಂದಿರ್. ಗೈಸ್, ಗುಡ್ ಆಫ್ಟರ್ನೂನ್. ದಾದ ಪಂಡ ಇತ್ತೆ ನಮ್ಮ ಚಕ್ಲಿ ರೆಸಿಪಿ ಕೋಡೆ ಕೊನತಿ ಉಂಡತ. ಅಂಚ ಮನ್ಪುಗ ಪಂದ್ ತೂಕ ಇಂಚ ಆಪುಂಡು. ಉಂಡು ಚಕ್ಲಿದ ಮೋಲ್ಡ್ ಪೂರ ಉಂಡು. ಅವು ಮೀಶೋಡ್ ಆನಿದೆ ತೂನ ಒಂಜಿ 3 ವರ್ಷ ದುಂಬು. ಅವೆರ್ದು ಬೊಕ್ಕ ಮಂತೀಜೆ ಇಟ್ಟು ದಾಲ ಪಂಡ ದುಮ್ಮು ಮಂತುದುಂಡು. ಐರ್ದ್ ಬೊಕ್ಕ ಮಸ್ತ್ ಟೈಮ್ ಆಂಡ್ ಮನ್ಪಂದೆ. ಅಂಚ ತೂಕ ದಾದ ಆತುಂಡು. ಐನ್ ದೆಕ್ಕೊಡು ಶೋಕು ದಾದ ಆತುಂಡು ತೂಡತ್ತೆ ನಾನು. ಇಂದು ತೂಲೆಕ್ ಇಂಚ ಆತುಂಡು. ನೆನ್ ದೆಕ್ಕೊಡಾತಿನ ಶೋಕ್ ಮಂತ್ ಮಣ್ಣು ಪತ್ತುದು ಪೋತು. ನಾನು ಸರಿ ಇಪ್ಪತ ನೆಟ್ ಮಸ್ತ್ ಒಂದು ಇಪ್ಪುಂಡು. ಅಚ್ಚಿ ಚಕ್ಲಿದ ಕರಕಡ್ಡಿ ಇಂಚಿನ ಮಾತ ನೆಟ್ ಸ್ನ್ಯಾಕ್ಸ್ ಐಟಮ್ ಮನ್ಪೆರೆ ಈಸಿ ಆಪುಂಡು. ಮಸ್ತ್ ಮೋಲ್ಡ್ ಉಂಡು. ಉಂದು ಸೇಮೆ ಬೊಕ್ಕ ರಿಬ್ಬನ್ ಪಕೋಡ. ತೂಕ, ನೆನ್ ದೆಕ್ಕುಗ. ಇತ್ತೆ ಚಕ್ಲಿಗೆ ಇಂಗ್ರೀಡಿಯೆಂಟ್ಸ್ ತೂಕ. ಇಂಗ್ರೀಡಿಯೆಂಟ್ಸ್ ಒಂದು ಹುರಿ ಕಡಲೆ ಪಂದ್ ತಿಕ್ಕೊಡು. ಉಂದು ಕಡಲೆ ಬೇಳೆತ್ತು ಹುರಿ ಕಡಲೆ ಪಂದು ಬೇತೆನೆ ತಿಕ್ಕೊಂಡು. ಅವೆನ್ ಒಂಜಿ ಏತ್ 200 ಗ್ರಾಮ್ ಉಂಡು ಐಟ್. ಬೊಕ್ಕ ಉಂದು ಕಡಲೆ ಹಿಟ್ಟು. ಉಂದು ಈತ್ ಬೊರ್ಚಿ, ಒಂಚೂರು ಯಾವುಂಡು. ಬೊಕ ಉಂದು ಅಕ್ಕಿ ಹಿಟ್ಟು. ನೆನ್ ಗ್ರೈಂಡ್ ಮಂತುದು ಬೊಕ್ಕ ಮಿಕ್ಸ್ ಮನ್ಪೊಡು ಫುಲ್ ಪಾಡ್ದ್. ಇತ್ತೆ ಉಂದು ಪೂರ ವಾಶ್ ಮಂತೆ. ಇತ್ತೆ ಮೂಲು ಹುರಿ ಕಡ್ಲೆನ್ ಪೊಡಿ ಮಂತೆ. ಐತೆ ಐನ್ ಉಂದು ಅರ್ತೊಂದುಲ್ಲೆ, ದಾಯೆ ಪಂಡ ಐಟ್ ಗಂಟು ಗಂಟು ಇಪ್ಪುಂಡು ಐಕ್. ಇಲ್ಲಂಡ ಕಪ್ ಉಂಡು. ದಾಯೆ ಪಂಡ ಒಂಜಿ ಕಪ್ ಅವು ಉಂಡು. ನೆಟ್ಟ್ ಒಂಜಿ ಕಪ್ ಇಪ್ಪು. ನೆಟ್ಟ್ ಬೊಕ್ಕ ಇತ್ತೆ ಇತ್ತೆ ನೆಟ್ಟ್ 3 ಕಪ್ ಅಕ್ಕಿ ಹಿಟ್ಟು ದೆತ್ತೊಂದು ನೆಕ್ ಪಾಡ್ದ. ಕಾಲ್ ಕಪ್ ಕಡ್ಲೆ ಹಿಟ್ಟು. ಇತ್ತೆ ಚೂರು ಜೀರಿಗೆ ಪಾಡ್ಗ. ರುಚಿಗೆ ತಕ್ಕ ಉಪ್ಪು. ಎಳ್ಳು ಪಾಡೊಂದುಲ್ಲೆ. ಕಪ್ಪು ಎಳ್ಳು ಇತ್ತ್ಂಡ ಎಡ್ಡೆ, ಎನ್ನಡ ಇತ್ತೆ ವೈಟ್ ಎಳ್ಳು ಮಾತ್ರ ಇಪ್ಪುನು. ಒಂಜಿ ಚೂರು ಮುಂಚಿದ ಪೊಡಿ. ಚೂರು ಕಾಯಿ ಮುಂಚಿನ ಕಡೆದು ಚೂರು ಪಾಡ್ಯ. ನೆನ್ ಇತ್ತೆ ಸೋಕು ಮಿಕ್ಸ್ ಮನ್ಪೊಡು. ಚೂರು ತುಪ್ಪ ಪಾಡ್ದ್ ಮಿಕ್ಸ್ ಮಂತೊಂದುಲ್ಲೆ. ಬೆಣ್ಣೆ ಪಾಡೊಲಿ. ಇತ್ತೆ ಚೂರು ಚೂರು ಬೆಚ್ಚ ನೀರು ಪಾಡ್ದ್ ಮಿಕ್ಸ್ ಮನ್ಪೊಡು. ಹಿಟ್ಟು ಇಂಚ ಹದ ಮಂತುದೆ. ನೆನ್ ಇತ್ತೆ ಚೂರು ದೆತ್ತೊಂದು ಇಂಚ. ಈ ಚಕ್ಲಿ ಮೇಕರ್ ಉಂಡತ ಇಂಚ ಫಿಕ್ಸ್ ಮನ್ಪೊಡು. ಇತ್ತೆ ಫಿಕ್ಸ್ ಮಂತೇನೆ ಚೂರು ಆಯಿಲ್ ಪಾಡ್ಗ. ಇತ್ತೆ ಆಯಿಲ್ ಅಪ್ಲೈ ಮಲ್ತದಾಂಡ್ ಇತ್ತೆ ನೆಕ್ಕ್ ಮಿಕ್ಸ್ ಪಾಡ್ಗ ಒಂತೆ. ದೆತ್ತದ ಎಣ್ಣೆಗ್ ಪಾಡ್ಲೆಕ್ಕ ಅಂದಾಜಿ ಏತ್ ಬೋಡಾತ್ ಒತ್ತೊಲಿ. ಮಸ್ತ್ ಮಲ್ಲ ಅನ್ಪೆರೆ ಪೋಂಡ ಬಂಗ ಆಪುಂಡು. ಇಂಚ ಪ್ರೆಸ್ ಮಂತುಂಡ ಲಾಸ್ಟ್. ಇತ್ತೆ ಆನ್ ಎಣ್ಣೆ ಕಾಯರೆ ದೀತೆ. ಐಕ್ ಇಂಚ ದೆತ್ತ್ ಪಾಡೊಡು. ಇಂಚ ದೆತ್ತುದು ಎಣ್ಣೆ ಪಾಡೊಡು. ಗ್ಯಾಸ್ ಏಪಲ ಮೀಡಿಯಂ ಫ್ಲೇಮ್ ಡ್ ಇಪ್ಪೊಡು. ಈತ್ ಚಕ್ಲಿ ಆಂಡ್. ಒಂಜಿ ಡಬ್ಬಿಡ್ ಪಾಡ್ದ್ ದೀವೊಡು. ಗಟ್ಟಿ ಉಂಡು ಮಾರೆ. ಎಡ್ಡೆ ಆತೇನೆ. ಇಂದಾ ಚಿಂಟಿ.